ಹಾಯ್ ಫ್ರೆಂಡ್ಸ್, ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲ ಎಂಚೊಲ್ಲಾರ ಮಾತೆರ್ಲ ಈಗ ತೊಂದಲರ ಭಾಗಿರಥಿ ಕನ್ನಡ ವಾಸ್ ಫ್ರೆಂಡ್ಸ್. ಇನಿ ಈತ ಏನು ವೀಡಿಯೋ ಮಂತಿಂದ ಬಂಡ ಏನು ಒಂಜಿ ದೀಪಾವಳಿಗೆ ಸೂಪರ್ ಆಯಿನ ಒಂಜಿ ದೀಪದ ತೊಂದೆ ಮಸ್ತ್ ಶೋಕೊಂಡು ನಡುಟು ಒಂಜಿ ನೀರು ಪ್ರಪಾದ ಇಟ್ಟು ಪೂದಿದ್ದು ಬೊಕ ಸುತ್ತ ದೀಪ ಅವು ಏನು ಆನ್ಲೈನ್ ಬೈ ಮಂತನೆ ನಾನು ಅವೇನು ನಿಕ್ಲಿಗೆ ಇತ್ತೇನು ತೋಚ್ಕೊಳ್ಳಿ. ಓಕೆ, ನಾನು ದೀಪಾವಳಿಗೆ ಒಂದೊಂಜಿ ದೀಪ ವಾಟ್ರ್ ಮಂತಿತ್ತೆ ಮೇಶೋಡ್ದು ಮಸ್ತ್ ಸೂಪರ್ ತೋಜೊಂದಿತ್ತಂಡು ಎಂಕುಲು ದೆಪ್ಪೊಡು ದುಂಬು ತೂನಗ ಇಂಚ ತೂನಗ ಸೂಪರ್ ತೋಜುಂಡು ವೀಡಿಯೋ ಇಟ್ಲ ನಿಕ್ಲಿಗೆ ಅನ್ನ ಮಸ್ತ್ ಗಟ್ಟಿಯಿಂದ ಇಜ್ಜಿ ಪಂಡ ತೋರೆ ಪೊರ್ಲು ಹೊರಕ ತೊಂದರೆ ಇಜ್ಜಿ ಅನ್ನ ನೆಟ್ಟು ನನ್ನ ದೀಪ ದೀನೇಡ್ದೊಕ್ಕ ಬತ್ತಿ ದೀನೇಡ್ದೊಕ್ಕ ಇಂಚ ಆಪುನನ್ ಗೊತ್ತುಜಿ ಅಂಚ ಮಸ್ತ್ ತೂವರೆ ಒಂಜಿ ಮಸ್ತ್ ಖುಷಿ ಆಪುನು ತೂವರೆ ಅಂಚ ನೆಟ್ಟು ಆಜಿ ದೀಪ ದಿಯೋಳಿ ನಿಗ್ಲು ತೋಂದಿಪ್ಪರು ಬೊಕ ನಡುಟು ನೀರು ಪಾಡ್ದು ಐಕ ಒಂತೆ ರೋಸ್ ಪೂರ ಪಾಡ್ದು ಒಂಜಿ ಡೆಕೋರೇಷನ್ ಮಂತದ್ದು ಸೋಕು ಮಂತ ದಿಯೋಳಿ ಮಸ್ತ್ ಪಂಡ ದಿನ ಕಮ್ಮಿ ಒಂಥರ ಪಟ ಪಟ ಪನ್ಪೇರು ಅಂಚ ಆಪುಂಡು ಪತ್ತನಾಗ ಅಂಚ ಬೊಕ್ಕ ತೊಂದರೆ ಇಜ್ಜಿ ಅದೇ ಕ್ವಾಲಿಟಿ ಕಮ್ಮಿ ತಾಯಿನಡ್ದವರ ಇಂಚ ದಿಪ್ಪೊಡು ಕ್ವಾಲಿಟಿ ಎಡ್ಡೆ ತುದುಂಡ ಎಡ್ಡೆ ಬೈದು ಅದನ್ನ ಅಂಚ ಅಂಚ ಪೂರ ದೀಪ ದೀದು ಇತ್ತಲ ನೀರು ಬಾರ್ದು ದಿನ ದಿನ ಸೂಪರು ತೋಜು ತೂಕ ಅಲ್ಲಿ ದೀಪಾವಳಿ ದಾನಿ ಎಂಗ್ಲ ಲಕ್ಷ್ಮೀ ಪೂಜೆ ಫಸ್ಟ್ ಬರ್ಪುಂಡು ಲಕ್ಷ್ಮೀ ಪೂಜೆ ದಾನಿ ದೀದು ಏನೋ ತೋಚ್ಪವ ಎಂಚ ತೋಜುನೊಂದು ಅಂಚೆನೆ ವೀಡಿಯೋ ಮನ್ಪೈತ ಫ್ರೆಂಡ್ಸ್. ದೀಪ ಎಂಚ ಉಂಡು ನಿಕ್ಲು ತುಯ್ಯಾರು ಯಾನು ಪಂಡ ದೀಪದ ಒಂದು ಇಲ್ಲಡಿತಾನೆ ಅಂಚ ಮುಖ ವೀಡಿಯೋ ಮಾಡ್ತದೆ ಬೊಕ್ಕ ಇಲ್ಲಡಿಬೋದು ವೀಡಿಯೋ ಮಾಡ್ಬೋದು ಐದೊಕ್ಕ ರಿಟರ್ನ್ ಎಂಡಿಂಗ್ ಮುಲ್ಪನೆ ಕೊಡೋದಿಲ್ಲ ಅಂಗಡಿ ಬರ್ತದೆ ಪಂಡ ಚೂರು ಬಿಸಿ ಇತ್ತೆ ಬ್ಲೌಸ್ ಕೊಡ್ಕೊಂಡಿತ್ತೆ ಅಂಚ ಒಂಜಿ ನಡುಟು ದೀಪಾವಳಿದ ಒಂಜಿ ಎಂಕ್ಲ ದೀಪ ದೆತ್ತ ಅಂದು ಪಂಡದು ಏನೊಂಜಿ ವೀಡಿಯೋ ಮಾಡ್ಕೊಡೋದು ಮಂತನೆ ದೇ ಪಂಡ ಕೆಲರಿಗೆ ಉಪಯೋಗ ಆಪುಂಡು ಪಂಡ ಇತ್ತು ದೀಪಾವಳಿ ವೀಡಿಯೋ ಬಣ್ಣಾಗ ನೆನೆತು ದಿಪ್ಪೇರು ಮಸ್ತ್ ಜನ ದೀಪಾವಳಿ ಬರಿಯರಾನಾಗ ಪಂಡನೆ ಇಂಚ ಐದು ಪಂತನಾನೆ ಎಂಕ್ಲು ಬುಕ್ಕಿಂಗ್ ಮಂತದು ಅಂದು ಸತ್ಯ ಯಾನು ವೀಡಿಯೋ ಪಣ್ಣ ಮಾತ್ರ ಚೂರು ಲೇಟ್ ಆಂಡ್ ಸಾರಿಗೆ ಏನೇ ಮಾತಾಡಲ್ಲ ಅಂಚ ದೇ ಪಂಡ ನಿಕ್ಲೆ ನೆಕ್ಸ್ಟ್ ದೆಪ್ಪುಂಡು ಅನ್ನ ದೆಪ್ಪೊಳಿ ಪಂಡ ತುಳಸಿ ಪರ್ಬ ಉಂಡು ಅಪ್ಪಾಗ ಆ ಟೈಮಿಗೆ ಅನ್ನಗಳು ನಿಕ್ಲಿಗೆ ಬೋಡಂಡ ಅದು ತುಳಸಿ ಪರ್ಬದ ಟೈಮಿಗೆ ಓಡಂಡ ದೆಪ್ಪುನಕ್ಲಿಗೆ ಇಷ್ಟ ಆಯ್ತನ ದೆಪ್ಪೊಳ್ಳಿ ಅಂಚ ಅದಕ್ಕೋಸ್ಕರ ಪಾಡಿ ಈ ಸತಿ 5 ದಿನ ಬರ್ಪಿ ವರ್ಷಗಂದ ನಂಗೆಲ್ಲ ನಿಕ್ಲಿಕ್ಕೆ ಆನ್ಲೈನ್ ಹಿಡಿದು ಬುಕ್ಕಿಂಗ್ ಮಂತು ದೀಲೆ ಪಂಡ ಹೋಲ್ಸೇಲ್ ರೇಟ್ ಪಂಡ ಕಮ್ಮಿ ರೇಟಿಗೆ ಇತ್ತೆ ಆನ್ಲೈನ್ ಬುಕ್ಕಿಂಗ್ ಅವನುಂಡು ಅದು ಕೊಡು ಮಸ್ತ್ ಐಟಮ್ ಪೂರ ಅಂಚ ಇದಕ್ಕೋಸ್ಕರ ನೀವು ಈ ವಿಡಿಯೋ ಪಾಡಿದೆ ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಎಂಕೊಂಜಿ ಲೈಕ್ ಕೊಡಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡೇನೋ ಒಂದು ಮರಪಡಿ ಅಂಚೆನೆ ಮಾತೆರೆಗ್ಲ ಶೇರ್ ಮಾಡ್ಕೊಳ್ಳಿ ಅಲ್ಪನೆ ಬರೀಟ್ ಬೆಲ್ ಬಟನ್ ಉಂಡು ಅಯ್ಯನ ಕ್ಲಿಕ್ ಮನ್ಪ್ಲೇ ಅಪ್ಪಕ್ಕ ಎನ್ನ ವೀಡಿಯೋಸ್ ಪೂರ ನಿಕ್ಲಿಗೆ ಏಪಲ ತಿಕ್ಕೊಂಡು ಆತ್ಮೇಟ ಮಾತೆರೆಗ್ಲ ಎನ್ನ ಮೋಕೆದ ಸ್ವಲ್ಪ ಬಾಯ್.